ಕುಲೆ K G G K G G ಜನಕುಲು ಲೈಕ್ ಮಲ್ಪುನ ಒಂಜಿ ಐಟಮ್ ಇಂಚಿನ ಜಾಸ್ತಿ ಪಂಡ ಸಜ್ಜಿಗೆ. ಓ, ಸಜ್ಜಿಗೆ. ಸಜ್ಜಿಗೆ ಐಟಮ್ ಪಂಡವು. ಬಜಿಲಿಜ್ಜ, ಬಜಿಲಿಜ್ಜ ಈಗ. ಬಜಿಲ್ ಬರ್ರೆ, ಎಂಕಲ್ ನಲ್ಪ ಹೆಚ್ಚ ಅಂಜೋಲಿ ಬರ್ಪ. ಓಹೋ. ಐನ್ ಮಾತ ಕೇಂದ್ರ ಬಲ್ಲಿ ಗೊತ್ತಾಣತ್ತ. ಅಂಚತ್ತು ಸರ್ ಪಂಡ ಇಂಡ ದಾನಿ ರಾಪ. ರಾಪ ಅತ್ತು ಇರೆ ದಯ ಈತ ಕೋಪ ನಮ್ಮ ಲೈವ್ ಪಂಡ ನಮ್ಮ ಕೋಪ ಬರ್ರೆ, ಜ್ಞಾನ ಒಬ್ಬಂಟಿ ಆದ ಪುಣಿ. ಹ್ಮ್. ಇದೆಲ್ಲ ಮಾನವರ ಜಿಂಜ ಜನ ಉಲ್ಲೆ. ಅತಿ ಯಾನ್ಲ ಒಬ್ಬಂಟಿಯೇ ಬೈದೆ, ಈರ್ನ ದೈರೋಡೆ ಬೈದೆ ಸ್ವಾಮಿ. ಪಂಡ ಈರ್ ಸಜ್ಜಿಗೆ ಮಲ್ತೊಂದಿತ್ತಾರೆ ಪಂಡ ಅಲ್ಪ ಅಂಗಡಿ ಇಟ್ಟು, ಗೂಡ್ ಅಂಗಡಿ ಇಟ್ಟು. ಮಸ್ತ್ ಡಿಮಾಂಡ್ ಇತ್ತು. ಮಿಕ್ಸ್ ಮಲ್ತುಕೊರ್ನಕ್ಲಿಗೆ ಮಾಲ. ಓಹೋ. ಬೊಕ್ಕ ನಮ್ಮ ಅಂಗಡಿ ಬಿಡ್ದು ಬೇತೆ ಅಂಗಡಿ ಒಯ್ಕಲ ಪೋಪಿ. ಸುಯ್ ಟೋ, ಸುಯ್ ಟೋ, ಸುಯ್ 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 ಟೋ. ಮೇರೆ ಕುಲೆ ಕುಲೆ. ಕಾಲೆ ಸಾಯ್ಬಾ, ಕುಲೆ ಕುಲೆ ಉಂಟಾಯ್ ಕುಲೆ ನೈ एका काले सांगता ಗೊತ್ತಾಯ್. ಕುಲೆ सांगल्यार जाल्यार बॅक सायड आसा ते कुले. ಓಹೋ. ते कुले न्ही, सैथान न्ही, देवसान. ಓ, ಇರೇಕ್ ಭಾಷೆ ಉಂಡ ಪಂಡ? ಭಾಷೆ ಇಜ್ಜಂದ ಏಂದಾನೆ ಮೂಲು ಪುಟ್ಟ ದಿನ. ಓ, ಬೇತೆ ಬೇತೆ ಭಾಷೆ ಪಾತಿರ್ವಾರ್ ಪಂಡ ಅವ್ಲು ಪೂರ ಅಂಗಡಿ ಗೂಡ್ ಅಂಗಡಿ ಬಂದಾಗ ಕಲ್ತಿನ ಪೂರ. ನೀ ಎಂದಿರ್ಲ ಶಂಕರ, ನೀ ಎಂದು ಪಲ್ಕ ಬರ್ರೆ? ಓ. ನಿಂದೆ ನನ್ನ ಪುಟ್ಟ ಕಲಿಬೇಡ. ಆ, ಶಂಕರ ಅಲ್ಲ, ಶಂಕರ ಅಲ್ಲ. ನಾ ಪಲ್ಕ ಚೋಲು. Anchor, anchor. Anchor. Anchor Walter. ಹಾ, ಏ ಕೋಟರ್. Walter, Walter. ಕೋಟರ್, ಹಾ ಇಂಚಿರಲಾವ್. ಹಾ. ಪ್ರಶ್ನೆಗೇನು ಎಂಕಿತ್ತೆ ಮಿತ್ತಿಡ್ದು ದಾದ ಬರ್ಪುಂಡೊಂದು ಗಾಳಿ ಬರೊಂದುಂಡು. ಅವು ಪಂಡ? ಪಂಡ ಎಂಕಲ್ನ ಮಾತ ಫುಲ್ಲು ಜನ ಉಳ್ಳೇರು. ಓಹೋ ಹೋ. ಎನ್ನಲೆ ಕಂತಿನ ದುಂಬು ಪೋತಿನ ಅಕಲ್. ಅಂದಿ. ಅಕಲ್ ಮಾತ ಎನ್ನನ್ ಕಾತೊಂದು ಪೋಯೆರ್. ನಾನು ಪೋವೆನ ಮಾರೆ ಬದುಕದ್ ಮುಲ್ತುಡಿ. ನಿನ್ನಲೆ ಕಂತಿನಕಲು ಎತ್ತೋ ಜನ ವಾಹಿನಿ ದಕ್ಕಲ ಉಂತುದೇರು ತಾಯಿ ಗೊತ್ತುಂಡ. ಪಕ್ಕಡೆ ಪಕ್ಕಡೆ ವಾಹಿನಿಡು ಸುದ್ದಿ ಕೊಡ್ದು ಐನಿ ಗಂಟೆ ಗಟ್ಲೆ ಒಯ್ತದ, ಜನಕುಳ್ಳ ಮಂಡೆ ಹಾಳು ಮಲ್ತದ. ಅವರು ಅಷ್ಟು ಹೋಗಿದ್ದಾರೆ, ಇವರು ಇಷ್ಟು ಹೋಗಿದ್ದಾರೆ, ಅಲ್ಲಿ ಹೀಗಾಗಿದೆ, ಇಲ್ಲಿ ಹಾಗಾಗಿದೆ ಪಂಡು ಪಂಡದ ಜನಕುಲಿನ ಹಿಂಸೆ ಕೊರ್ನೇಟ್. ನಿನ್ನಲೆ ಕಂತಿನಕುಲು ಎತ್ತೋ ಜನ ಅಲ್ಪ ಲೈನ್ ಉಂತುದೇರು. ಏರೆಲ್ಲ ಚಿತ್ರಗುಪ್ತಿ ದುಂಬು ಲೆತ್ತೊಂದಿಜ್ಜೆ, ನಿಕಲು ಉಂತು ಉಂತುದೇ ಸೈಯೋಡು. ನಂಗೆ ಈ ಮೇಕೆ ತೂಂಡ ನರಕ, ಈ ಮೇಕೆ ತೂಂಡ ಸ್ವರ್ಗ. ಆಂಡ ಕಂಡಿಡ್ ನೇಲ್ರೆ ಗೊತ್ತು ಬೋಡು, ನೇಲ್ರೆ ಗೊತ್ತಿತ್ತಿನ ಕಂಡಿ ಕಂಡಿಡ್ಲಾಗಿತ್ತು. ಒಳಗೆ ಯಾರಿದ್ದಾರೆ, ಒಳಗೆ ಯಾರಿದ್ದಾರೆ, ಬಿತೇರ್ ಕೋಣಸ, ಬಿತೇರ್ ಕೋಣಸ, ಓ ಅವಡ ಆರುಲ್ಲಾರು, ಇವುಡ ಆರುಲ್ಲಾರು. ಈರ್ ಈತ್ ಭಾಷೆ ಪೂರ ಎಂಚ ಕಲ್ತಾರ? ಭಾಷೆ ಇಜ್ಜಂದಿನಕ್ಲೆ ಭಾಷೆ ಬರ್ಪುಂಡು. ಅವೇ ಬಣ್ಯಾನ್ ಎಕಡ್ ಅಂಚತ್ತು ಪೂರ ಭಾಷೆ ಪಾತಿರ್ವಾರ್ ಈರ್. ಮಾತ ಭಾಷೆ ಗೊತ್ತುಂಡು ಎಂಕ್. ಹ್ಮ್, ಹ್ಮ್. ಬೇತೆ ಹೂ ಪೂರ ಭಾಷೆ ಗೊತ್ತುಂಡು ಒಂಚೂರು? ಬೇತೆ ಪಾತಿರ್ಲಿ. हिंदी ಗೊತ್ತುಂಟು. ಒಂಚೂರು ಪಾತಿರ್ಲಿ ತುಕ. मैं मैंने ऊपर से आया नहीं, मैंने त्रिशंकु स्वर्ग में था, वहां से यम ने इधर भेजा है। सब लोग नेत्रावती में ढूंढ के आओ, उधर सब क्या हो रहा है ये सब देख देख से मुझे बताओ। इसने बताया, इसीलिए मैंने यहाँ आया। मेरा तो काम पूरा हो गया, मैंने तुझे बुलाया। ಪೋಡಿ ಬನ್ಸ್ ಮಿಲ್ ಗಯಾ? पूरी तो नहीं मिला अभी, पूरी और सजी बजी लाना है. ಒಂಜಿ ನಿಮಿಷ, ಒಂಜಿ ನಿಮಿಷ. ಹಿಂದಿ ಎಡ್ಡೆ ಪಾತಿರ್ವಾರ್, ಇಂಗ್ಲಿಷ್ ಬರ್ಪುಂಡ ಇರೆಗ್? हाँ, ठेल में, ठेल में. ಓಹೋ, ಪಂಡ ಜೋಕುಲ್ಡ ಕಲ್ಪನ್. Your question, my answer. ಆಹಾ. Daughter, my daughter is house. House. House speak. My K B working. Height ಎಂಕಲ್ ಕಲ್ತಿಂಗ್. Hello. Hello, hello, hello. ಆ. ഞാനല്ല തൊക്കോട്ടുന്ന അഷ്റഫ്. ಹೆಸರಪ್ಪ ಎಂದಿಲ್ಲ. നീ ആട്ടുണ്ട്, നീ ആട്ടുണ്ട് നീ. ನಾ ഇവിടെ ಉಂಡಿಲ್ಲ ಎಂದ್ರೆ. ഏ ഇട പറഞ്ഞ പോലെ എത്ര ക്യൂലായിട്ട് എല്ലാം മറിച്ചൊരു ഇപ്പൊ ക്യൂലാ. ಎಂದ್ರೆ? ഫുള്ള് ഉള്ളി പോരാന്നില്ല നീട്ടെ നറക്കത്തില്. ഇല്ലല്ല. ഭയങ്കര ക്യൂ ഉണ്ട്, നീ വരണ്ട ഇപ്പൊ. ನಾ ಇಪ್ಪ ಬಂದಿಲ್ಲ. ഏ വേണ്ട വേണ്ട, ഇപ്പൊ നീ ആട്ടുണ്ട് ഇപ്പൊ. ನಾ ಇಪ್ಪ ഒരു ഇന്റർവ്യൂ ഉണ്ടല്ല. ഏത് ഇന്റർവ്യൂ? ഇന്റർവ്യൂ അങ്ങനെ നൈജി വേൾഡ് ഉണ്ടല്ലേ? അതെ അതെ. ആ, അതെ, ശങ്കര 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 അല്ല അവൻ. Walter, Walter, Walter. Walter, ആ, അവന്റെ അവിടെ ഉള്ള. ഓ, നീ ഇന്റർവ്യൂ എല്ലാം കഴിഞ്ഞിട്ട് ആറാമത്തിൽ പാലാ. ഇവിടെ ഭയങ്കര ക്യൂ ഉണ്ട്, എത്ര തിരക്കുണ്ട് അറിവാ. ഏ നീ വെറുതെ ചൈനി ചൈനി കൊണ്ടുപോവാ. യപ്പാ, സൈനികാണ്ട് വേണ്ടല്ല, സൈനികായി വേണ്ടേ യപ്പാ, ഇവിടെ ആവില്ല, ഇവിടെ ആവില്ല. ഇവിടെ എന്ത് അക്ക് കിട്ടുന്നില്ല? കൊണ്ടുവരക്കാവില്ലല്ല. ഇവിടെ എന്ത് കിട്ടുന്നില്ല ഒരു ഇവിടെ ചൈന. എന്ത് കിട്ടില്ലല്ല, ഇതെല്ലാം ബന്ധായി അവാ. ഛേ, ആയി ആയി അപ്പൊ. ಏನು? ಅವು ಇಂಚಿನ ಇಂಚಿನ ಪಾತೆರ್ ನೀವು. ಅವು ಎಂಕಲ್ನ ಜನ ಅವ್ಲು ಉಲ್ಲೆರತ್ತ. ಹಾ. ಆಯೆ ಬಣ್ಣಗ ಮುಲ್ಪದ ಈ ಲೋಕಡು ದುಂಬನ್ ತಿಕ್ಕೊಂತನು. ಹಾ. ಯಾನ್ಲ ಮಾಡ್ದೆ. ಶೈನಿಕಾಯ್ ಇಲ್ಲೇ ಸೆಟ್ಟದ ತಲೆಂಬು ತಲೆಂಬುನು ಕೂಲಿದ ಹಿಡಿದು ದೀಪುನಿ ಅವೇ ಒಂಜಿ ಅಮ್ಮಲ್ ಕೊಂತ ಪಡ್ತಾ ಇಬೇಕು ಉಬ್ಬಿನಿ. ಆಣತ್ತಿಗಲ್ಲ ಕಟ್ಟ.